Hello guys, good morning. ತುಲಿಲಿಶುನು ಸ್ವಲ್ಪ ಸುತ್ತಾರ್ಪುಡಿ ತುಲಿ ಅಂಚ ಸುತ್ತಾರ್ಪುಣಿ ಅತ್ತಲಿಶು ಇಂಚ ಸುತ್ತಾರ್ಪುಣಿ ಅತ್ತು ಚಾಮಿಗೆ ಇಂಚ ಚಾಮಿಗೆ ಸುತ್ತು ಬರ್ಪುನಿಗೆ ಅಂಚ ಪೂರ ಮಂಪೆರಜ್ಜಿ ಬಲಿ ಪೋಯ್ ಆವ ಲಾ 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 ಲಾ. ಪೂಜೆ ಆಪುನಿಗೆ ಚೆಂಡೆ ಬೊಟ್ಟು ಬಲಿಗೆ ಲಿಶು ಅವು ಚೆಂಡೆನ ಅವು ಚಾಮಿ ರಾಶಿ ರಾಶಿ ಕಾಗಿಗಳಿವೆ ಇಲ್ಲಿ. ಶೂ ಮನ್ಪುಳೆ ಲಿಶು ಕಕ್ಕೆ ತುಲೆ ಏತು ಬೋಡ್ನಲುಂಡು ಲಿಶು ಕಲ್ದಕ್ಕೊಂದು ಲೈಕ್ ಪೂರ ಬೆದಿಯತ್ತಿ ಅಲ್ಲಿ ತೆಲಿಕೆದಲ್ಲ ಲಿಶು ಪೋಯ್ ಪೋಯ್ ಲಿಶು ಸ್ಕೂಲ್ಗಳ ಬೇರೆ ಉಂಡತೆ ಬಲೆ ಪೋಯ್. ಹ್ಞೂ ಇನ್ನು ಬೇಲಾತು ಸ್ವಲ್ಪ ಬಲೆ. ಹ್ಞೂ ಇತ್ತು ಸ್ಕೂಲ್ಗೆ ಉಂಡು ಪೋಯ್ ಬಲೆ. ಲಿಶುನ ಸ್ಕೂಲ್ಗೆ ಉಂಡಿನಿ ಡಾಕ್ಟ್ರ್ ಪೂರ ಬರ್ಪೆರಿಗೆ. ಹಾಂ ಇತ್ತೆ ಇತ್ತೆ. Ready steady go go. Ready steady go. ತುಲ ಬಲಿ ಪೋಲ ತುಲ ಅನೀಪ ಉಂಟು. ರೆಡಿ ಸ್ಟಡಿ ಗೋ ಮನ್ಪುಜಾರೇರು दादा. वा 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 वा. Ready steady go Lishu go. Lishu ಬಲಿತೇರು ಲಿಶು ಬಲಿತೇರು. ಅವು ಇಟ್ಟು ಬೂರ್ನಲ್ಲ ಉಲ ಐತನ ಇಂದಕ್ಲೆ ದೇವಸ್ಥಾನದ ಉಲ ಐತ ನಾವು ದಕ್ಲೆ. ಹ್ಞೂ ಖಾ ಮಂಪ್ಲೆ ನಾನು ತಟ್ಟು ಬಲ್ಲಿಗೆ ಲಿಶು. ಹಾಂ ತಟ್ಲೆ. ಹಾಂ ಆಪುಜಿ ತಟ್ಟು ಜಾರು. ಹಾಂ ಬಟ್ರನೇ ಉಂಡೆ ಫೈಲ್ ಲಿಶು ಬಟ್ರಟ ಫಾತಿರಿಯರೆ ಫೈಲ್ ಯಾನ ಪೂಜೆಂಕ್ ಬೇಲೆಂಡು ಇಲ್ಲಲ್ಲ ಇಲ್ಲಲ್ಲ ಬೇಲೆಂಡು ದಾಯ್. ಬಾಯ್ ಬಟ್ರೆಗಲ್ಲಿ ಏನ ಬಟ್ರು ಬಟ್ರೆ ಬಾಯ್ ಬನ್ನಿ. ಅಂಚ ಇಲ್ಲಾಗ ಪೋನುಲ್ಲ ತುಲಿಲಿಶುನು ಮತ್ತೆ ಮುಲ್ಲ ಕಕ್ಕೆ ಬೈದಂದು ಕ್ರೋ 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 ಅಲ್ಲಿ ಪಡೆದ ಪೂರ ನಮ್ಮ ರೂಮ್ ದಾಡೆ ಬತ್ತೀನಿ ಮಗಳೇ ನನ್ನ ಭಾಳ ಜನ ದೆಕ್ಕನ ಮೂಲೆ ಉಂಟು. Hello guys, welcome back. Lishu hi ಬನ್ನಿ. ಇನ್ನು ನಮ್ಮ ಲಿಶುನ ಸ್ಕೂಲಿಗೆ ಪೋನುಲ್ಲ ಯಾಂಬುಕ ಲಿಶು ಮೇಲೆ ಅನ್ನಡ್ತು ಒಂದು ಪೋಪಿನಿ ಮಸ್ತ್ ದೂರ ಉಂಟು ಸ್ಕೂಲಿಗೂ. ಅಂಚ ಇನ್ನು ಅಲ್ಪ ಡಾಕ್ಟರ್ಸ್ ಬರ್ಪೇರಿಗೆ ಅಂಚ ಟೆಸ್ಟ್ ಉಂಟು ಜೋಕಲ್ನ ಅಂಚ ಬರ್ಬೇಕಂತೀರ ಅಂಚ ಪೋಂದಿಲ್ಲ ಎಲ್ಲ ಲಿಶುಲ ತುಲೆ ಅಲ್ಪ ಪೋಯ್ ವೀಡಿಯೋ ಪೂರ ಮಲ್ಪುಜಿ ಗೈಸ್ ಬುಕ್ಕ ತಿಕ್ಕು. ಓಕೆ ಬಾಯ್. ಲಿಶುನ ಸ್ಕೂಲ್ ತುಲೆ ಅಲ್ಲ ಲಿಶುಲ ಲಿಶುನ ಸ್ಕೂಲ್ಗೆ ಹೋದಾರನಿಲ್ಲ. ಆಮೇಲೆ ಅಲ್ಪ ಅಂಗಡಿಗೆ ತೂದಾನ ಪೂರ ಬೋಡಾವ ಚಾಕ್ಲೇಟ್ ಗಿಕ್ಲೇಟ್ ಅದೇ ಲಿಶು ಒಂದು ಚಾಕ್ಲೇಟ್ ಬರೋದು ಹಾಲಕ್ಕೆ ಚಾಲ ಖಾಲಿ ಅಂಜಿ ಜ್ಯೂಸ್ ಮಾತ್ರ ಮಾತ್ರ ನತ್ತೀನಿ ತುಲೆಗೆ ಲಿಶು ಫೋನಿಲ್ಲ ಲಿಶು ಅಲ್ಲಿ ಫ್ರೆಂಡ್ಸ್ ಪಾತೇರು ಜಲ್ಗೆ ಏತು ನಡಪೆರನ್ನು ಗೊತ್ತುಂಡು ಎಂಕ್ಲೆಗ್ ಎಡ್ಡೆ ವಾಕಿಂಗ್ ಒಂಜಿ ಬೊಕ್ಕ ಇಲ್ಲಾಗ ಪಾಯರುಂಡು ಅಪಗಲ ವೀಡಿಯೋ ಉಂಟು ಗೈಸ್. ದೇವರ ಲಿಶುನ ಸ್ಕೂಲ್ ಪೋನ ಒಂಜಿ ವೀಡಿಯೋ ಮಲ್ಪ ಬಂದ ಅನ್ಕ ವೀಡಿಯೋ ನೇಮಲ್ ಟೀಚರ್ ಅಂಚ. ಹಲೋ ಗೈಸ್, ನಮ್ಮ ತುಲೆ ಇಲ್ಲಾಗ ಪಿದಾಡಿ ಅನ್ ಕೊಡೆ ಎರೆಗ ಆಪತ್ತೊಂದಿಲ್ಲ ಮೇಡಮ್ನ ತುಲೆ ನಮ್ಮ ಶಾಲೆ ಪೂರ ಪೋದಾತದ ಅಲ್ಲೇ ಜೋಯ್ ಅರ್ಪುಣಿತ್ತೆ ನನ್ನ ಎನ್ ಎಸ್ ಇಜ್ಜಿ ವಿಟ್ಲಾಗ ಎಟ್ಟು ಬಸ್ ಎನ್ ಎಸ್ ಪೋಣಿಗೆ ವಿಟ್ಲಾಗ ವಿಟ್ಲಾಗ ಎನ್ ಎಸ್ ಬಸ್ ಇಜ್ಜಿ ಮಲ್ ಕೊಡೆ ಬತ್ತನ ಸರಿ ಅಪ್ಪುಜಿ ನಾರೆ ಪತ್ತೊಂದಿಲ್ಲ ಸಂಚ ನಾನು ಇಲ್ಲಿ ಆ ಹೋಟೆಲ್ಗೆ ಅನಸ್ ಮಲ್ತಾರೆ ಅಲ್ಪ ವೀಡಿಯೋ ಮಲ್ತಾರೆ ನಮ್ಮ ಅಲ್ಪ. ಓಕೆ ಬುಕ್ಕ ದಿಕ್ಕ ಆತ್ನೇಟೆ ಬಾಯ್. ಮೇರೆ ವ್ಲಾಗ್ ಮಂತಂದಿಲ್ಲೇರು ನಾನೊಂಜಿ ಬ್ಯಾಗ್ ಮುಲ್ಕೊಂಡು ಮಗ ಇಲ್ಲಿ ನಮ್ಮ ವಿಟ್ಲಾಗ ಎತ್ತಿ ಆ ಹೋಟೆಲ್ದುಲ್ಲ ಆಮೇಲೆ ಪೊಪ್ಪಗ್ಲ ಮಗಲೆಗ್ಲ ಬಸ್ ಎರಡು ಜನಕ್ಲ ಬಸ್ ಇಡ್ಡೆನಿದ್ರವ ಇತ್ತೆ ಹೋಟೆಲ್ ಬೇಯ್ತ ನಾನು ದಾದ ಇತ್ತೇನು ಅನಸ್ ಮಾಡ್ಕೊಡು ಚೋರು ಬಡ ಒಂದೊಂದು ಗಂಟೆ ಗಂಟೆ ಅಂಚ ಒಂಚರೆ ಕೊಂಡ್ಕೊಂಡಿರ್ತಾರೆ. दादी दादी बराबर मंदिर इतना पूरी साइड में गए मस्ती करने मंदिर इतना पूरी बड़ा साइड में गए बच्चे पंच ना भले भले डायलॉग नहीं यार वीडियो बंद ಮಾಡ್ತಾ ಡೈಲಾಗ್ ಸ್ಟಾರ್ಟ್ ಬರೀ ರೆಡ್ ಮನಸ್ಸು ಮಾಡ್ಬೇಕ ಅಲ್ಲಿ ಇರತ್ತ ಮನಸ್ಸು ಮಾಡ್ಕೊಳ್ಳಿ ನಿಮಗೆ ಬಾರದಿರೆ ಬಾಡಿರು ಮೇಡಮ್ ಗಿಚ್ಚಿ ಅನಸು ಇಂಕ್ಲೆ ಮಾತ್ರ ಇಲ್ಲ ಮನಸ್ಸು ಮಸಾಲ ಫಿಶ್ ಫ್ರೈ ನಿನ್ನೆ ಪಾಪಗೆ ಬೊಚ್ಚಾಪ ಬತ್ತದ್ಲ ಮೆಕ್ಲೆ ಪುರ್ಸೋದಿಜ್ಜಿ ಪಾಪ ಶ್ರೀಜ ಕಾಸರಗೋಡು ಹತ್ತು ಪುಲ್ತೊಂದುಲ್ಲ ಮೂಲೊಂಜಿ ಮಾಸ ಉಂಟು ಮೂಲೊರ್ದಿ ಬುಲ್ತೊಂದುಲ್ಲ ಅಲ್ಲ ಪಾಪ ಅಲ್ಲೇನು ಮೂಲ ಇಂಕ್ಲ ಬೇಲೆ ಅನ್ಪಾವ್ನಿ ಕೋರ್ದ ಮಾಸ ಅರೆ ಇಪ್ಪು ನೀರುಳ್ಳಿ ಬೊಚ್ಚ ಅಂತ ಮೆಣಸು ಮತ್ತೊಂದುಲ್ಲ ಬಲೆನ್ ತೂತು ಜರ ನಿಕ್ಲು ಬಡ್ಡಿ ಬಂಗಾರಮ್ಮ ಗಂಟೆ ಬತ್ತಾಂಡು ಮೆಕ್ಲು ಬೀಲ ಬುರದಿತ್ತಂದು ಮುಟ್ಟೆ ಇಂಕ್ ದಿಕ್ಕೇರು ಪೂರ ಜೈದೇರು ಮೂಲೊಂಜಿ ಲೋಂದು.